ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ಲಾಗ್. ಇನಿ ನಮ್ಮ ಇಲ್ಲಡ್ ತುಳಸಿ ಪೂಜೆ ಮಸ್ತ್ ಗ್ರ್ಯಾಂಡ್ ಆದ್ ನಡಪಿರುಂಡು ಅಂಚಿತ್ತೆ ಪೋಂದುಲ್ಲೆ ತುಲೆ ನಮ್ಮ ಇಲ್ಲಗ್ ಡೆಕೋರೇಷನ್ ಪೂರ ಮಸ್ತ್ ಲೈಟಿಂಗ್ಸ್ ಪೂರ ಆತುಂಡು ಮಿಂಚರ್ ಲೈಟ್ ಉಳಿತೆ ದೀಪ ಪೂರ ಪೊತ್ತದ್ ರೆಡಿ ಮಂತುದುಲ್ಲನ. ನೆಕ್ಸ್ಟ್ ತುಳಸಿ ಪೂಜೆ ಯಾರು ಉಂಡು ಇಂಚಿತ್ತೆ ತುಲೆ ದೀಪ ಪೂರ ಫುಲ್ಲು ಡೆಕೋರೇಷನ್ ಮಂತುದು ದೀಪ ಪೂರ ಪೊತ್ತ ದೀತ ಇದು ನಮ್ಮ ಇಲ್ಲಡ್ ದೀಪ ಒಂಜಿ ಪೊತ್ತ ಒಂಜಿ ಶೂಟ್ ಮಂತಿನಿ ಪೂರ ಇಂಚ ಪೂರ ಆತುನ ತೂಲೆ ಇಂಚ ಆತುನ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಒಂಜಿ ಅಂಚೆತ್ತೆ ಪೂಜೆಗ್ ಪೂರ ರೆಡಿ ಮಂತ್ ದೀಯೊಂದುಲ್ಲ. ಉಂದು ನಮ್ಮ ಇಲ್ಲದ ಫುಲ್ ಪಿಕ್ಚರ್. ಇತ್ತೆ ಅಮ್ಮ ಬಲಸೊಂದು ಉಲ್ಲೆರ್ ಕಂದೆ ಪೂರ ರೆಡಿ ಆತುಂಡು. ಇತ್ತೆ ಪೂಜೆ ಆವೊಂದುಂಡು ಬೊಕ ದಾದ ಪಂಡ ತುಳಸಿ ದೇವಿಗ್ ಇನಿ ತುಳಸಿ ಪೂಜೆ ದಾನಿ ಮದಿಮೆಗೆ ಅಂಚ ಒಂಜಿ ಏರಿಯಾಗ್ಲ ಪನ್ಪುನ ಏನೊಂದು ಬೈದ ನಮ ಅಂಚ ಇತ್ತೆ ಪೂಜೆ ಆದ್ ಮೂಲು ಸುತ್ತ ಬತ್ತುದು ಬೊಕ ಇತ್ತೆ ಫುಲ್ ಸುತ್ತ ಬರ್ಪುನು. ಇಂಕ್ಲ ನಮ ಇಲ್ಲಡ್ 4 ಜನ ಉಪ್ಪುನು, ಯಾನ್ ಅಜ್ಜಿ ಅಮ್ಮ ಅನ್ನೆ ಅಂಚ ಮೂಲು ಪೂಜೆ ಆದ್ ಅಮ್ಮ ಕೈ ಮುಗಿಯೊಂದುಲ್ಲೆರ್ ಅನ್ನೆ ಉಲಾಯಿ ಪೋತೆ. ಇತ್ತೆ ನಮ ನನ್ನ ಬೆದ್ದಿರೊಂಡೆಲ್ ಗುಡಿಯ ರೆಡಿ ಮಂತುದುಲ್ಲ ಪಟಕಿ ಪೂರ ಪಡಪ್ಪ್ಯಾರ ಈ ಪಡತ್ತುದ ಬೊಕ ಅಜ್ಜಿನಕ್ಲೆಗ್ ಅಜ್ಜಿಗ್ ಅಮ್ಮಗ್ಲ ಸುರ್ಸುರಡಿ ಕೊರ್ದು ತಿರ್ಗೊಂದುಲ್ಲೆರ್ ಅಂದೆ ಅಂಚ ಮಸ್ತ್ ಗ್ರ್ಯಾಂಡ್ ಮಂತ್ ಎಂಜಾಯ್ ಮಂತ. ಉಂದು ನಮ ಸುರ್ಸುರು ಗಡ್ಡಿ ಬತ್ತೊಂದು ಸುತ್ತ ಬರೊಂದು ಇತ್ತ ಸುರ್ಸುರು ಗಡ್ಡಿ ಒಂಜಿ ಫಸ್ಟ್ಗ್ ಟ್ರಯಲ್ಸ್ ಇನೇವೆನೆ ನಲಚಕ್ರಗ್ ಸೂಪರ್ಯ ನಲಚಕ್ರ ಮಸ್ತ್ ಬಾರಿ ಮಸ್ತ್ ಫಾಸ್ಟ್ ಇತ್ತುಂಡು ಮಾತ್ರ ಬಾರಿ ಶೋಕಾಂಡೆ ಮಸ್ತ್ ಗ್ರ್ಯಾಂಡ್ ಮಂತ. ಈ ವರ್ಷದ ನಮ್ಮ ತುಳಸಿ ಪೂಜೆ ಮಸ್ತ್ ಎಂಜಾಯ್ ಮಂತ. ಈ ವರ್ಷ ಮಸ್ತ್ ಗ್ರ್ಯಾಂಡ್ ಲಾಂಡ್ ನಮ್ಮ ಇಲ್ಲಡ್ ಹ್ಯಾಪಿ ದೀಪಾವಳಿ ಮಸ್ತ್ ಎಂಜಾಯ್ ಮಂತೊಂದುಲ್ಲ ಇಲ್ಲದಾಗ್ಲ ಎಂದೆ ಬೆದ್ರೊಂಡೆಲ್ ನಲಚಕ್ರ ಪೂರ ಒಟ್ಟಿಗೆ ಬುಡ್ನಿ ನಮಕ್ ಖುಷಿ ಏನಿ ಪಂಡ ನೆಲಚಕ್ರದ ಮಸ್ತ್ ಮಾತ್ರ ಮಸ್ತ್ ಸ್ಪೀಡ್ ಇತ್ತುಂಡು ಬಾರಿ ಖುಷಿ ಆಂಡ್. ನೆಕ್ಸ್ಟ್ ಇತ್ತೆ ನಮ್ಮ ಗರ್ನಲ್ಗ್ ಕೊರಿಯರ ಒಂದುಲ ಊದುಬತ್ತಿ ಪತೊಂದು ಅಂಚ ಮುಲ್ತೆ ಪುಟ್ಟಗ್ ಬೆದ್ರೊಂಡೆಲ್ ಬೊಡಿಯ ಒಟ್ಟಿಗೆ ಎಂಕ್ಲ ಒಂಜಿ ಖುಷಿಯೇ ಬೇತೆ ರಡ್ಲ ಬೆದ್ರೊಂಡೆಲ್ ಒಟ್ಟಿಗೆ ಪೋಪುನು ಪಂಡ ಅಂಚ ಐಟೊಂಜಿ ಮಸ್ತ್ ಎಂಜಾಯ್ ಮಂತ. ಅಂಚ ಅನ್ನೆ ಡ್ಯಾನ್ಸ್ ಮಂತೊಂದುಲ್ಲೆ ಯಾರಕ್ಕ್ ಇತ್ತೆ ನಮ್ಮ ಮಾಲೆ ಪಟಕಿ ಒಂಜಿ ಸುಕುಟಿಯ ಪಾಟ ಪಾಟ ಪೋಂಡಾಂಡ್ ಬೊಕ ದಾದ ಪಂಡ ನಮ್ಮ ಲಕ್ಷ್ಮಿ ಪಟಕಿ ಕಂತಿತ್ತ ಅವು ಫುಲ್ ತನಿದ್ ಪೊತ್ತೊಂದು ಪೊಡತ್ತೊಂದು ಎಜ್ಜಿ ಉಂಡು ಬಟ್ ಒಂಜೊಂಜಿ ಪೊಡತ್ತುಂಡು ಬಟ್ ಮಸ್ತ್ ಬೇಜಾರ್ ಬೊಕ ರಾಕೆಟ್ ಪೂರ ಬುಡ್ಡಿಯ ಮಸ್ತ್ ಎಂಜಾಯ್ ಮಲ್ತಿನ ಓಡೆಗ್ ಪೂರ ಪೋನಿತ್ತೆರ್ ಅಂಚ ಅಂದ್ ಪೂರ ಮಸ್ತ್ ಎಡ್ಡೆ ಇತ್ತುಂಡು. ಎಲ್ಯ ರಾಕೆಟ್ ಉಂಡಲ ಮಸ್ತ್ ಖುಷಿ ಆಂಡ್ ಮಲ್ಲ ರಾಕೆಟ್ ಒಂಜೊಂಜಿ ಪುಡನ ಇಜ್ಜಂಡೆ ಬೊಕ ನೆಲಚಕ್ರನಿ ಮಸ್ತ್ ಇತ್ತು ನಮಡ ಅಂಚ ನೆಲಚಕ್ರನಿ ಜಾಸ್ತಿ ಬುಡೊಂದು ಇತ್ತ ನಮ ಬೊಕ ಮಸ್ತ್ ಸ್ಪೀಡ್ಲ ಈತ್ ನೆಟ್ಟ್ ನಮ ಕಂತಿನ ನೆಲಚಕ್ರಡ್ ಈ ವರ್ಷದ ನೆಲಚಕ್ರ ಮಾತ್ರ ಮಸ್ತ್ ಉಡ್ಡೆ ಇತ್ತುಂಡು. ನನ ಸುರ್ಸುರು ಗಡ್ಡಿಡೆ ನಮ ಜಾಸ್ತಿ ನೆತ್ ನೆಲಚಕ್ರಗ್ ಶೂ ಕೊರ್ನಿ ಅಂಚ ಸುರ್ಸುರು ಗಡ್ಡಿ ಜಾಸ್ತಿ ಯೂಸ್ ಮಂತುವೆತ್ತೆ. ಬೊಕ ಇತ್ತೆ ತುಲೆ ರಾಕೆಟ್ ಬುಡೊಂದುಲ್ಲೆ ಉಂದು ಫಸ್ಟ್ಗ್ ಪೊಡತಿಜ್ಜಂಡೆ ಬೊಕ ಇತ್ತೆ ನೆಕ್ಸ್ಟ್ ಉಪ್ಪುನು ಇತ್ತೆ ಊದುಬತ್ತಿ ಪತೊಂದು ಅವು ಪೋಪುನು ತುಲೆ ಬೊಕ ನಮ ಜಾಸ್ತಿ ಊದುಬತ್ತಿಡ್ ಗರ್ನಲ ಪೊಡತಿನಿ. ಈ ವರ್ಷ ಮಾತ್ರ ಇಜ್ಜಂಡ ಶೂ ಕೊರ್ದು ಪೇಪರ್ಗ್ ಶೂ ಕೊರ್ದು ಬಲ್ತೊಂದು ಬರೊಂದಿತ್ತ. ಈ ವರ್ಷ ಮಾತ್ರ ಧೈರ್ಯಡ್ ಪೋದು ಊದುಬತ್ತಿಡ್ ತೂಕ್ ಬರೊಂದಿತ್ತ. ಮಸ್ತ್ ಐತೆ ಮಸ್ತ್ ಪೊಡಪುನು ತುಲೆ ಮಸ್ತ್ ಸೌಂಡ್ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತುಂಡು. ಅರೆಕ್ಕಲ ನಮ ಉಪಾಸ್ ಬತ್ತಿನಿ ನೆಲಚಕ್ರ ಮಾತ್ರ ಬುಡ್ಡಿಯರೆ ಮಸ್ತ್ ಎಂಜಾಯ್ ಆವೊಂದಿತ್ತುಂಡು ಮಾತ್ರ ಮಸ್ತ್ ಸ್ಪೀಡ್ ಇಪ್ಪುನು ಅಗಲ ಬೊಕ ಐನ್ ಐಕ್ ತೂಕ್ ಕೊರಿಯರ ಮಸ್ತ್ ಖುಷಿ ಆವೊಂದಿತ್ತುಂಡ್ಲ ಏತ್ ಪ್ರೆಷರ್ಡ್ ಸ್ಪೀಡ್ ಇತ್ತುಂಡು ತುಲೆ ಮಸ್ತ್ ಸ್ಪೀಡ್ ಇತ್ತುಂಡು. ನೆಕ್ಸ್ಟ್ ನಮ ಪೋಯಿನಿ ಲ್ಯಾಂಪ್ ದ ಪಟಕಿಗೆ ಲ್ಯಾಂಪುಡು ನೆನ್ ಸೂ ಕೊರ್ದು ಬುಡ್ನಗ ಮಿತ್ತ್ ಪೋಪುಂಡು ಬಂಡೆರ್ ಅಂಚ ಮಾಮೂನೆಲ್ತ್ ಪರ್ಚೇಸ್ ಮಂತಿನಿ ಪಟಕಿ ಆಂಡ ನಮ ಏತ್ ಸೂ ಕೊರ್ಂಡಲ ಗಾಲಿ ದಿಂಜಂದೆ ಪರಿದ್ ಪೂರ ಪೋಂಡು ಪಂಡ ತಿಶ್ಶುತ್ತಲ ಕೆತ್ತುನ ಪೇಪರ್ ಅಂಚ ಅವು ಕೊರ್ದು ಕೊರ್ದು ಆನಗನೆ ಮಿತ್ತ್ ಪೋಪುನ ತೋಜ್ಜಿ ಅಂಚ ಮಸ್ತ್ ಟ್ರೈ ಮಂತ ಯಾನ್ಲ ಅನ್ನೆಲ ಟ್ರೈ ಮಂತ ಮಿತ್ತ್ ಪೋಪುನ ತೋಜ್ಜಿ ಲಾಸ್ಟ್ಗ್ ಬೆಚ್ಚಡ್ ಐನ್ ದಕ್ಕುದು ಬೊಡಿಯ 100 ರೂಪೀಸ್ ನೆಕ್ಕ್ ಒಂಜೆಗೆ ಬಟ್ ನಮಕ್ ಯೂಸ್ ಆಯ್ಜಿ ಅವು ಮಿತ್ತ್ ಮನ್ಪೆರ ಟ್ರೈ ಮಂತ ಮಿತ್ತ್ ಪೋಪುಂಡು ಬರ್ಪುನು ತಿರ್ತಿಗೆ ಲಾಸ್ಟ್ಗ್ ಐನ್ ಅಲ್ಲೆ ದಕ್ಕುದು ಬೊಡಿಯ ಅಂಚ ಅಲ್ಪ ಲಕ್ಷ್ಮಿ ಪಟಕಿಗ್ ತೂಕ್ ಕೊರಿಯರ ಬತ್ತಿನಿ. ಅವು ಕರೆಕ್ಟ್ ಕೊಡೊಂದು ಇಜ್ಜಿಂಡ ಪೊಡಾಂಡ್ ಬೊಕ ಮಾಲೆ ಪಟಕಿಗ್ ತೂಕ್ ಕೊರಿಯ ಮಸ್ತ್ ಪೊಡತ್ತುಂಡು ಬೊಕ ಐಟ್ ಚೂರು ಒರಿದಿತ್ತುಂಡು ಪೂರ ಪೊಡದ್ ಇಜ್ಜಂಡ್ ಲಾಸ್ಟ್ಗ್ ನಮ ಪೊಡತ್ತ ಅರೆಕ್ಕ ರಾಕೆಟ್ ಅವು ಪೂರ ಬುಡಿಯ ಉಂದು 60 ಶಾಟ್ ದ ಪಟಕಿ ಬುಡೊಂದುಲ್ಲ ಮಿತ್ತ್ ಪೋದು ಪೊಡಪುನ ಮಸ್ತ್ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತುಂಡು ಮಾತ್ರ. ಈ ವರ್ಷ ಪಂಡ ಲಾಸ್ಟ್ ಟೈಮ್ ಕಂತಿತ್ತ ಈ ವರ್ಷ ಮಾತ್ರ ಮಸ್ತ್ ಗ್ರ್ಯಾಂಡ್ ಮಂತ 5000 ದ ಪಟಕಿ ಕಂತುದು ನಮ ಯೂಸ್ ಮಂತ ಐಟ್ ಪೂರ ಪಟಕಿ ಯೂಸ್ ಇಜ್ಜಂಡ್ ನಮ ಚೂರು ಒರಿಪದಿತ್ತ ಐನ್ ನಾ ನೆಕ್ಸ್ಟ್ ರಡ್ಡ್ ದಿನ ಕಡಿದ್ ಪೊಡಪುಗ ಅಂದ್ ದೀತ
ಅಂಚ ಒಂದು ಮಸ್ತ್ ಎಡ್ಡೆತ್ತ ಮಾತ್ರ ಮಿತ್ತಬಹುದು 60 ಶಾಟ್‌ದ ಪಡಪ್ಪನ ಪಟಾಕಿ ಮಾತ್ರ ಮಸ್ತ್ ಎಂಜಾಯ್ ಆಂಡ್ ಲಾಸ್ಟ್ ಮೂಮೆಂಟ್‌ಗ್ ಈ ಪಟಾಕಿ ನಮ್ಮ ಪಡತ್ತ ಮಸ್ತ್ ಎಡ್ಡೆ ಆಂಡ್ ಫೈನಲಿ ಈ ವರ್ಷದ ತುಳಸಿ ಪೂಜೆ ಮಾತ್ರ ಮಸ್ತ್ ಗ್ರ್ಯಾಂಡ್ ಮಂತ. ಓಕೆ ಗೈಸ್, ಯಾನ್ ಈ ಮಿನಿ ಲಾಗ್‌ನ್ ಎಂಡ್ ಮಂತೊಂದುಲ್ಲೆ ಮಸ್ತ್ ಎಂಜಾಯ್ ಮಂತ ನಮ್ಮ ಬಾವೆ ಅನ್ನೆ ಪೂರ ಸೇರ್ದ್. ಓಕೆ ಗೈಸ್, ಈ ಮಿನಿ ಲಾಗ್‌ನ್ ಎಂಡ್ ಮಂತುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂಚರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ದ ಮಿನಿ ಲಾಗ್ ಸಿಗ್ಬೆ. ಟೇಕ್ ಕೇರ್, ಬಾಯ್.